ಬಶೀರಕ್ಕ ಕಾಂಡ್ ಒಂಜಿ ಆಜಿ ಗಂಟೆ ಬರ್ಪಾರಿರು ಮಂಜೂರ್ಗು ಅಂದು ಅಂಚ ಅದು ಆಜಿ ಗಂಟೆಗೆ ಸ್ಟೂಡೆಂಟ್ ಅಲ್ಪ ರೆಡಿ ಆದ ಉಪ್ಪೇರು ಏನ್ ಪಂಡ ಆಯ್ತಾ ಬಾಕಿದಾಗ್ಲಿ ಮತ್ತೊಂಚೂರು ಕ್ವಶನ್ ಉಪ್ಪುಂಡು ಬಶೀರಕ್ಕ ಎಂಚ ನಮ್ಮ ಸುರೂಕು ನಮ್ಮ ಧೈರ್ಯದ ಒಂದು ಕಲ್ಪುಂಡು ನಮ್ಮ ಗಾಡಿನ ಅಂದು ಅಂಚಿನಗ್ಲಿ ದಾ ಫಸ್ಟ್ ಗೀರ್ ಎಂಚ ರಿಯಾಕ್ಷನ್ ಕೊರ್ಪಾರು ಪಂಡ ಎಂಚ ಇರ್ನ ಸುರೂಕು ಪಂಡ ಇರ್ ಜೋಕ್ಲೆ ಈತ ಕಲ್ಪನಾಗ ಎಂಚ ಸುರು ಮಲ್ಪೋಡು ಅಂದ ಫಸ್ಟ್ಗೆ ಅಕ್ಕಳ ಎಂಕಲ್ ಒಂಜಿ ಕೇನುವ ಬೈಕ್ ಮಿನಿ ಬುಡ್ಪಾರ ಅಂದ್ ಪೊಣ್ಣಾಂಡ ಆಕ್ಟಿವ್ ಮಿನಿ ಬುಡ್ಪನ ಕೇನುವ ಅಂದು ಸರ್ ರೋಡ್ ಪೂರ ಪೋಪ ಬನ್ಪೇರು ಓಕೆ ಐಡ್ದು ಬೊಕ್ಕ ಎಂಕಲ್ ಪೂರ ಈ ನಮ್ಮ ಒಂಜಿ ಇತ್ತ ಮೈದಾನ ಬತ್ತದ ತೇರಿ ಕ್ಲಾಸ್ ಪನ್ಪಿಲಕ ಕೊರ್ಪ ಪಂಡ ಅಕ್ಲೆ ದಾಲ ಗೊತ್ತು ಪೂಜಿ ಪಂಡ ಡೋರ್ ಪಾಡ್ನ ಲಾಕ್ದ ಐತ ಎಂಚ ಸೆಂಟ್ರಲ್ ಲಾಕ್ ಪಂಡ ಎಂಚಿನ ಇಂಚ ಆರ್ಡಿನರಿ ಲಾಕ್ ಪಂಡ ಎಂಚ ಅವು ಪೂರ ಪನ್ಪ ಅವು ಪೂರ ಪಂಡದಾದ ಬೊಕ್ಕ ಸೀಟ್ ಅಡ್ಜಸ್ಟ್ ಎಂಚ ಮಲ್ಪನು ದಯಾಗ ಮಲ್ಪನು ಉದ್ದದಾಕುಲು ಪಿರದೀಪೇರು ಕುದ್ದದಾಕುಲಿಗೆ ಎದುರು ಬೋಡು ಅಂಚ ಪೂರ ಅವು ಬಂಡ ಉಂದಾದಾನ ಒಂದು ಬನ್ಪ ಅದೇ ಐಡ್ದು ಬೊಕ್ಕ ಮೂಲು ಮೂಜಿ ಪೆಡಲ್ ಉಪ್ಪುಂಡು ಅವೇನು ಎಂಕುಲು ಪನ್ಪ ನತ್ತೂಲೆ ಮೂಜಿ ಪೆಡ್ಲ್ ಉಂಡು ABC ಎಕ್ಸ್ಲೇಟರ್ ಬ್ರೇಕ್ ಕ್ಲಚ್ ಅಪ್ಪ ಅಕ್ಕುಲು ಕೇನೂರು ಅವು ದಯಾಗ ಸಾರ್ ಅಂದು ಬಲ ಗೊತ್ತು ಪೂಜಿ ಎಕ್ಸ್ಲೇಟರ್ ಪಂಡ ನಮ್ಮ ಟೂ ವೀಲರ್ ನಮ್ಮ ಕೈಟ್ ಕೊರ್ಪ ಅಂಚ ನೀರಿಗೆ ಏತ್ ಸ್ಪೀಡ್ ಬಿಡ ಆತು ಕೊರ್ನಾಗ ಬಲಿಪುಂಡು ಗಾಡಿ ಅವೇ ಲೆಕ್ಕ ಅಪ್ಪನ ಬ್ರೇಕ್ ದಯಾಗ ಬ್ರೇಕ್ ಸೇಮ್ ಈತೇರಿ ಟೂ ವೀಲರ್ ಬ್ರೇಕ್ ಮತ್ತ ಗಾಡಿ ಉಂತುಂಡದೆ ಅಂಚನೆ ಬ್ರೇಕ್ ಕಾರ್ ಒಂಜಿ ಬಲತ ಕಾರ್ ಎಕ್ಸ್ಲೇಟರ್ಗೆ ತತ್ತಂಡ ಬ್ರೇಕ್ ಉಂತಾಯರೆ ಸ್ಲೋ ಆಯರೆ ಬ್ರೇಕ್ ಈ ಕ್ಲಚ್ ಪನ್ಪಿನ ಸಿ ಉಂಡು ಅವು ಇರೆ ಗೇರ್ ಎಂಗೇಜ್ ಮಲ್ಪರೆ ನಮ್ಮ ಏತ್ ಸ್ಪೀಡ್ ಇನ್ಕ್ರೀಸ್ ಮಲ್ಪುವ ಆತ ಗೇರ್ ಪಾಡೊಂದು ಪೋಡು ಸ್ಲೋ ಅನ್ನಾಗ ಗೇರ್ ಕಮ್ಮಿ ಮಲ್ತಂದು ಬರೋಡು ಬೊಕ್ಕ ಆತ ಪೂರ ಪನ್ನಾಗ ಬೊಕ್ಕ ಅಕ್ಕಳ ಎಂಕುಲ್ ದಾದ ಅಲ್ಪ ಒಂದೇನು ಕಾರ್ ದೀಪ ಎದುರು ತೂಲೆ ಪನ್ಪ ಅಕ್ಕಳ ಪನ್ಪ ಐಕ ಕಾರ್ ದಿಲೆ ಇಂಚಿನ ಪುದರ್ ಪನ್ಲೆ ಎಕ್ಸ್ಲೇಟರ್ ಅವದಾಯಗ ಇಂಚ ಇಂಚ ಬ್ರೇಕ್ ಕಾರ್ ದಿಲೆ ಅವದಾಯಗ ಸ್ಲೋ ಆಯರೆ ಉಂತಾಯರೆ ಬೊಕ್ಕ ಒಂದು ಕ್ಲಚ್ ಅವದಾಯಗ ಅವು ಗೇರಿಗೆ ಯೂಸ್ ಹಾಪುಂಡು ಹತ್ತು ಸರ್ ಕ್ಲಚ್ 10 ಜಿಂದ ಅದು ಹಾಪುಂಡು ಕ್ಲಚ್ 10 ಜಿಂದ ಗೇರ್ ಬೂರುಜಿ ಅಪ್ಪ ಗೇರ್ ಬಾಕ್ಸ್ಗೆ ಪೆಟ್ಟು ಬೂರುಂಡು ಅಂಚ ಪೂರ ಪನ್ಪ ಪಂಡ ಕ್ಲಚ್ ಮಾತಾ ಗೇರ್ಗೆಲ್ಲ ಕ್ಲಚ್ ಒತ್ತೊಡೈತೆ ಅಂದು ಒತ್ತೋಡು ಒತ್ತಿ ಪಕ್ಕ ಗೇರ್ ಆಯ್ಬಕ್ಕ ಕ್ಲಚ್ ರಿಲೀಸ್ ಆವಡು ಎಕ್ಸೆಟ್ ಯೂಸ್ ಆವಡು ಬ್ರೇಕ್ ಯೂಸ್ ಆಯ್ರಿಜ್ಜಪ್ಪಗ ಪಂಡ್ ಅವು ಪೂರ ಪಂಡ ಒಂದೇನು ಪೂರ ಮಲ್ತೊಂದು ಉಪ್ಪೇರು 5 ನಿಮಿಷ ಒಂದು ಗೊತ್ತಾಂಡ ಆಂಡ್ ನನ್ನ ದಾದ ಪಂಡ ನಮ್ಮನ ಡಿಸ್ಟೆನ್ಸ್ ಸ್ಟೇರಿಂಗ್ ಗಟ್ಟಿ ಬತ್ತರವಲ್ಲಿ ಅಪ್ಪಂಡ ಏತು ದೂರ ತೋಡ್ಸಾರು ಎಂಕ್ಲೆ ಸೈಡ್ ಗೊತ್ತಾಪುಜತ್ತ ಈ ಸೈಡ್ ತುಯರವಲ್ಲಿ ಸರ್ತ ತೋಡು ನಮ್ಮ ಐತ ಮೇನ್ ರೋಡು ಎಂಕಲ್ನ ಐತ ಕಾರ್ಕಳ ಮಂಗಳೂರು ರೋಡ್ ಉಂಡತ್ತೆ ಐಟ್ ರಡ್ಡ್ ಬಸ್ ಪಾಸ್ ಆಪುಂಡು ಒಂಜಿ ಬಸ್ ತಮ್ಮನೆ 10 ಫೀಟ್ ಬೊಕ್ಕೊಂಜಿ ಬಸ್ 10 ಫೀಟ್ ಕಾಲು ಈತೆಟ್ಟು ಪಾಸ್ ಆಪುಂಡು ನಮನ ಕಾರ್ 4.5 ಫೀಟ್ ಬೊಕ್ಕ ಪಿರ ಉದ್ದ 10 ಫೀಟ್ ಉಪ್ಪುಂಡು ಅಪ್ಪಾಗ ನಮಕ್ ಒಂಜಿ ಫೀಟ್ ಬುಡ್ದು ನಮ್ಮ ಗ್ಯಾಪ್ಡು ಎದುರು ತಗೊಂಡು ಪೋಡು ಎದುರು ಡಿಸ್ಟೆನ್ಸ್ ಮೇನ್ ಬೊಕ್ಕ ಸ್ಟೇರಿಂಗ್ ಆರಾಮ್ಸೆ ಪತ್ತಡು ಗಟ್ಟಿ ಪತ್ತಲ್ಲಿ ಒಂದು ಸುರು ಅಂಜ ಉಪ್ಪುಂಡು ಎಂಕುಲು ಮೈದಂಡು ಬೊಕ್ಕ ಒಂದು ಪೂರ ಅಂಡತ್ತೆ ಐದು ಬೊಕ್ಕ ಲೈಟ್ದ ಇಂಡಿಕೇಟ್ರ್ ರೈಟ್ ಬಂಡೊಂಚಿ ಲೆಫ್ಟ್ ಬಂಡೊಂಚಿ ಹೆಡ್ಲೈಟ್ ಡಿಮ್ ಡಿಪ್ಪರ್ ಪಾಸ್ ಪೂರ ಒಂದೇ ಟೆಪ್ ತೊಜೆಪಾವ ಆಕಲೆ ಪಾಡ್ಪಾವ ಬೊಕ್ಕ ಐದೊಂದು ವೈಪರ್ ಪಂಡ ಬರ್ಸ ಬನ್ನಾಗ ವರ್ಕ್ ಆಪುಂಡು ಐಟ್ INT ಲೋ ಹೈ ಉಂಡು INT ಪಂಡ ಚೂರು ಪನಿ ಬರ್ಸವನ್ನ ಒರೆಸದು ಅಡಿಗೆ ಕುಲ್ಲುಂಡು ಒರೆಸುಂಡು ಬೊಕ್ಕಲ ಜೋರು ಬಂದಾಗ ಲೋಕು ದಿಯೋಡು ಒರೆಸುಂಡು ಬೊಕ್ಕಲ ಹೈ ಬರ್ಸವತ್ತನ ಜೋರು ಒರೆಸುಂಡು ವೈಪರ್ ಪಂಡ ಐಕ್ ಗ್ಲಾಸ್ ಒಂದಕ್ಕೆ ಹತ್ತು ಪಂಡ ಐದು ಬೊಕ್ಕ ಹಾಕಲಿಕ್ಕೆ ಏನು ಬೊಕ್ಕ ಈ ತಾನಾಗ ಒಂದು ಕೀ ಉಂಡು ಮೂರು ಒಂದು ಕೀ ಎತ್ತನಿಕೆಲ್ಲ ಇಲ್ಲದಕ್ಕೆ ಸೆಂಟ್ರಲ್ ಹಾಕಂಡ ಪಿದೈಡ್ ಒತ್ತನಾಗ ಓಪನ್ ಆಪುಂಡು 4 ಡೋರ್ಲ ಓಪನ್ ಆಪುಂಡು ಬೊಕ್ಕ ದೆತ್ತರ ಬೊಕ್ಕ ಕೀ ಬತ್ತು ಇರಿ ರಾತ್ರಿಗ ಅವೆಲ್ಲ ದೀದು ಪೋನಾಗ ಲಾಕ್ ಆತುಂಡು ಅಲ್ಲೇ ಅವೇನು ಇರು ದೆಪ್ಪಡು ಅಲ್ಲಿ ಕೀ ಮೂಲ್ ಪಾಡ್ನು ಒಂದಿಟ್ಟು 3 ಸ್ಟೆಪ್ಪುಡು ಸ್ಟಾರ್ಟ್ ಒಂಜಿ ಸ್ಟೆಪ್ ಕೀ ಓಪನ್ ಲಾಕ್ ಸೆಕೆಂಡ್ ಒನ್ ಇಗ್ನೇಷನ್ ಲೈಟ್ ಅಲ್ಲೇ ಪೆಟ್ರೋಲ್ ಓಪನ್ ಅಂಡ್ ಇಗ್ನೇಷನ್ ಲೈಟ್ ಅಂಡ್ ಥರ್ಡ್ ಪ್ಲೇಸ್ ಸ್ಟಾರ್ಟ್ ಅಪ್ಪಗ ಸ್ಟಾರ್ಟ್ ಅಂಡ್ ಅಪ್ಪ ಎಂಕುಲು ದಾದಾವಲ್ పోతుండే ಅಕ್ಲೆಗೆ ಒಂಜಿ ಇಂಚ ತೊಜೆಪೋ ಅಲ್ಲಿ 3 ಕೆಂಪು ಲೈಟ್ ಉಂಡು ಬಾರಿ ಡೇಂಜರ್ ಲೈಟ್ ಹೌದು ಅದೇ ಸರ್ ಕೇನೀರು
ಅವು ಮಿತ್ತದ ಆಯಿಲ್ದ ನಡುತ್ತ ಬ್ಯಾಟ್ರಿದ ಒಂದು ಹ್ಯಾಂಡ್ ಬ್ರೇಕ್ ಇಂಜಿನ್ ಸ್ಟಾರ್ಟ್ ಆಯ್ಬೇಕ ಲೈಟ್ ತೋಜಾರೆ ಬಲ್ಲಿ ಕೆಂಪು ಮಿತ್ತದ ಲೈಟ್ ತೋಜಾಂಡ ಇಂಜಿನ್ ಆಯಿಲ್ ಇಜ್ಜಿ ರನ್ನಿಂಗ್ ಪೋನಾಗ ಒಂದು ತೋಜಾಂಡ ಬ್ಯಾಟ್ರಿ ಚಾರ್ಜ್ ಆಪುಜಿ ಒಂದು ಇರೆ ಕೈಟ್ ದೆಪ್ಪುನ ಅಪ್ಪಗೆರೆ ಒಂದುಲ ಲೈಟ್ ಪೋತುಂಡು ಒಂದುಲ ಪೋತುಂಡು ಒಂದು ಮಾತ್ರ ಇರ್ ಕೈಟ್ ದೆಪ್ಪು ಅವು ಪೂರ ಪೋಪುಂಡು ಅಪ್ಪಂಡ ಇಂಜಿನ್ ಪೂರ ಕರೆಕ್ಟ್ ಉಂಡು ಆಯಿಲ್ ಉಂಡು ಬ್ಯಾಟ್ರಿ ಚಾರ್ಜ್ ಆವೊಂದುಂಡು ಒಂದು ಪೇರು ಅಂದು ಆಯಿಲ್ ಇಜ್ಜಿಂದ ದಾದಾಪುಂಡು ಆಯಿಲ್ ಇಜ್ಜಿಂದ ಇಂಜಿನ್ ಸೀಸ್ ಆಪುಂಡು ಆಯಿಲ್ ಇಜ್ಜಿಂದ ಗಿಡತ್ತಿಂದ ಇಂಜಿನ್ ಸೀಸ್ ಆಪುಂಡು ಆ ಬ್ಯಾಟ್ರಿದ ಲೈಟ್ ಬತ್ತುಂಡ ಬ್ಯಾಟ್ರಿ ಚಾರ್ಜ್ ಆಪುಜಿ ರನ್ನಿಂಗ್ ಡೈನಮುಡು ಬೆಲ್ಟಡ್ ಚಾರ್ಜ್ ಮಲ್ತೊಂದು ಉಪ್ಪುಂಡು ಈ ಏತ್ ನೈಟ್ ಲೈಟ್ ಪಾಡ್ಲಿ ಡೇಟ್ ಪಾಡ್ಲಿ ಘಾಟಿಗೆ ಪೋಲೆ ಅವಳು ಏತ್ ಪಿದೈ ಬರ್ಪುಂಡು ಬ್ಯಾಟ್ರಿದ ಲೈಟ್ ಕರೆಂಟ್ ಆತೆ ಫೀಲ್ ಮಲ್ತೊಂದು ಉಪ್ಪುಂಡು ಸುರುಕು ಡೋರ್ ಪಡ್ಯ ಅದೇ ಐಡ್ದಾಗ ಸೀಟ್ ಅಡ್ಜಸ್ಟ್ ಮಲ್ತೆ ಐಡ್ದು ಬೊಕ್ಕ ಒಂದು ಬೆಲ್ಟ್ ಕೆಲವರು ಕೇರ್ಲೆಸ್ ಒಂದು ಬೆಲ್ಟ್ ಪಾಡು ಸೇರ್ಬೇಕು 500 ಫೈನ್ ಆಂಡ ಫೈನ್ ಅಂದತ್ತೆ ಬಟ್ ನಮ್ಮ ಸೇಫ್ಟಿಗೋಸ್ಕರ ನಾವು ಪಾಡೋಡೆ ಸೇಫ್ಟಿಗೆ ರೆಡ್ ನಾಲುಂಡು ನಾಲ್ ಬರ್ಪುಂಡು ಒಂಜಿ ಬಾಲೆಗಂಡಲ್ ನೆಟ್ಟ ಪಾಡೋಡು ಒಂದು ನಮ್ಮ ಪಾಡುವ ಡ್ರೈವರ್ನಗಳು ಆವ್ಲು ಪಿರಾಡು ಒಂಜಿ ನೆಟ್ಟು ಅಂಚ ಇತ್ತ ಸೀಟ್ ಆಂಡ್ ಬೆಲ್ಟ್ ಆಂಡ್ ಅದೇ ಇತ್ತ ಗಾಡಿ ಗೇರ್ ಡಿಜ್ಜಿ ನೀಟೊಳ್ಳು ಇತ್ತಿಂಡ ಇರೇ ಕ್ಲಚ್ ಅಗತ್ಯಜ್ಜಿ ಹ್ಯಾಂಡ್ ಬ್ರೇಕ್ ಉಂಡು ಅಲ್ಲ ಪಂಪ್ ವರ್ಕ್ ಆಯ್ಬೇಕ ಸ್ಟಾರ್ಟ್ ಐದು ಬೊಕ್ಕ ಇರು ಬ್ರೇಕ್ ಕಾರ್ದಿದ್ದು ಇನ್ನೇನು ತಿರ್ತು ಮಲ್ತದೆ ಕ್ಲಚ್ ಪತ್ತದು ಫಸ್ಟ್ ಗೇರ್ ಅಂಡೆ ಇತ್ತ ಮೂವ್ ಮಲ್ಪು ಅಲ್ಲೇ ಡಿ ಕ್ಲಚ್ ಪತ್ತು ನಾನು ಗಾಡಿನ ಉಂತಾಡುಂದಂಡ ಸ್ಪೀಡ್ ಪುನಗ ಬ್ರೇಕ್ ಕಾರ್ ಕೊಡ್ದು ಕ್ಲಚ್ ಬತ್ತೋಡು ಸ್ಲೋ ಪುನಗ ಕ್ಲಚ್ ಬತ್ತದು ಬ್ರೇಕ್ ಮೆಲ್ಲ ಬತ್ತೋಡು ನೋಡ ಅವೇ ಗೇರ್ಡ್ ಮೂವ್ ಆಪುನಲ್ಲಿ ಆಯ್ತು ಬೊಕ್ಕ ಅಪ್ಪಡು ಉಂತುದು ಇರಗಂತೆ ತುಂಬ ಕಷ್ಟ ಆತಿ ನಾವೇ ಅದೇ ಇಂಚ ಉಂತ ಟ್ರಾಫಿಕ್ ಓಲ್ ಅಪ್ಪಡು ಬ್ರೇಕ್ ಬಂಡ ಪಿರ ಓಪನಲ್ಲಿ ಈಗ ಡಿ ಕ್ಲಚ್ ಪನ್ಪಿನ್ ಡಿ ಪಂಡ ಅರ್ಧ ಇಂಜಿನ್ಗೆ ಅಡ್ಜಸ್ಟ್ ಮಲ್ತದು ಪತ್ತೊನ್ನಲೆ ಫುಲ್ ಇಂಜಿನ್ ಇತ್ತ ತಿರ್ತು ಪತ್ತನ ಫುಲ್ ಇಂಜಿನ್ ಇಟ್ಟೋಲ್ಲ ಅಲ್ಲೇ ಕ್ಲಚ್ ಉಂಟುನಲ್ಲಿ ಅದು ಕೂಡ ಅವೆಲ್ಲ ಒಂದು ಬ್ಲಾಕ್ ಆಂಡ್ ಅರ್ಧ ಕ್ಲಚ್ಚಿಡೆ ಬ್ರೇಕ್ ಇಂಚ ಪತ್ತೊಂಡ ಅಂಡ್ ಪಿರಪೋಪಿಜಲೆ ಪಿರಪೋನಾಗ ಎಕ್ಸೆಟ್ ಕಾರ್ಕೊಂಡು ನಾನು ಸ್ಟೇರಿಂಗ್ ಪತ್ತೊಡಿಂದ ಜವೆ ಹೋಗುಂಡು ನಮ್ಮ ರೈಟ್ಗೆ ತಿರ್ಗನಾಗ ಕೈ ಲಾಕ್ ಮಾಡ್ತದೆ ತಿರ್ಗಾರ ಅಲ್ಲಿ ಪವರ್ ಸ್ಟೇರಿಂಗ್ ಅಂಡ ಒಂಜಿ ಕೈತ ಕೆಲಸ ಇತ್ತೇನ ಸ್ಪೀಡ್ ಪೋಡತೆ ಅಲ್ಲೇ ಸೆಕೆಂಡ್ ನನ್ಲ ಸ್ಪೀಡ್ ಪೋಡತೆ ಥರ್ಡ್ ನನ್ಲ ಸ್ಪೀಡ್ ಪೋಡು ಫೋರ್ತ್ ಟರ್ನ್ ಬತ್ತನ ಬನ್ನಂತೆ ಸ್ಲೋ ಮಲ್ತದೆ ಗೇರ್ ಕಮ್ಮಿ ಮಲ್ಪೋಡು ದಾಲ ಹೆಚ್ಚು ಕಮ್ಮಿ ಅಂದ್ರೆ ರಡ್ಡೇನು ಓದ್ತದೀವಿ ಕ್ಲಚ್ ಬ್ರೇಕ್